ಹಲೋ ಫ್ರೆಂಡ್ಸ್, ಮಾತಾಡಲು ನಮಸ್ಕಾರ. ತುಳೆ ಈ ಥರ ಹೆಲ್ಮೆಟ್ ಲಾಕ್ ಬರೋ ಕೆಲವು ಸರ್ತಿ ಪೋಪನ ಚಾನ್ಸ್ ಉಂಡು. ತಿರ್ತು ಬೂರ್ದನಗ ಕೆಲವು ಟೈಮ್ ನಮ್ಮ ಕೈ ತಿರ್ತು ಜಾರ್ದು ಬಿನಿ ಒಂಜಿ ಟೈಮ್ ಬೂರ್ನತ್ತ ಆ ಟೈಮ್ಡು ಇನ್ನೇನು ಲಾಕ್ ಲಕ್ಕದು ಪೋಪುಂಡು. ಸೊ ಐಕ್ ನಮ್ಮದಾಯ್ತು ಅನ್ಬಿಡ ಕೆಲವು ಸರ್ತಿ ಇಂಚನೆ ದಿಲ್ಪ ಪನ ರಿಪೇರಿಗೆ ನಮಗೆ ಪೋಯರಾತ ಒಂಜಿ ಸೌಕರ್ಯ ತಿಕ್ಕುಜಿ ಒಲ್ಪ ಎತ್ತದು ಪತ ಬಟ್ ಅದೆಲ್ಲ ತೊಂದರೆ ಅಜ್ಜಿ ಆ ಅಂಗಡಿಗೆ ಹೋದು ಪೋಳೆ ಅಲ್ಲಿ ರಿಪೇರಿ ಮಂತ್ ಕೊರ್ಪೇರಿ ಎನ್ನ ಹೆಲ್ಮೆಟ್ಲ ಈ ರೀತಿ ಆತಂಡೆ ಲಾಕ್ ಪೋತಂಡು. ಸೊ ಐತೆ ಅಂಗಡಿಗೆ ಹೋದು ಇಂದಿನ ರಿಪೇರಿ ಮಂತೊಂದು ಬರ್ಪೆ ಏನೈತೆ ಏನು ಪಾಡಿರೋದ ಅಂಗಡಿಗೆ ಪೋಪುಣೆ ಹೆಲ್ಮೆಟ್ ತೆತ್ತಿನ ಅಂಗಡಿಗೆ ಪಂಡ ಈ ಹೆಲ್ಮೆಟ್ ಬರ್ತದೆ ವೇಗಾ ಹೆಲ್ಮೆಟ್. ಸೊ ಬ್ರ್ಯಾಂಡೆಡ್ ಹೆಲ್ಮೆಟ್ ಐನ ಪೂರ ಪ್ರತಿ ಒಂಜಿ ಬಾಟ್ಲ ತಿಕ್ಕೊಂಡು ಐಕ್ಕೋಸ್ಕರ ಏನೈತೆ ಅಂಗಡಿಗೆ ಹೋದು ಇಂದಿನ ಪಾಡ್ದು ಬೊಕ್ಕ ಎಂಚ ರೆಡಿ ಅಣ್ಣ ತೂಕ ಓಕೆನಾ. ಐತೆ ನಮ್ಮ ಅಂಗಡಿಗೆ ಹೋದು ಪಾಡ್ಕ ಹೆಲ್ಮೆಟ್ದ ಲಾಕ್ ಹೋತಂಡು. ಸೊ ಈ ರೀತಿ ಹೋತಾನೆ ನಿಂತೆ ಫಿಕ್ಸ್ ಮಂತಂದ್ರೆ ಲೆಕ್ಕಿದ್ದೆ ಈ ಸೈಡ್ದ ಉಂಡು ಈ ಸೈಡ್ದು ಹೋತಾನೆ ತುಕ ನೆಂಚ ಪಾಡ್ ತುಕ ನಮ್ಮ ಇಲ್ಲ ಈ ರೀತಿ ಫಿಕ್ಸ್ ಮಾಡ್ಬಿಡು ಅವನು. ಫಿಕ್ಸ್ ಆಂಡ್ ಜಸ್ಟ್ ಲಾಕ್ನ ಪಾಡು ಓಕೆ 50 ತೊಳೆತೆ ಹೆಲ್ಮೆಟ್ ರೆಡಿ ಆಂಡ್ ನಿನಗೆ 50 rupees ಕೊಡೋಣಗ್ಲಿ. ಓಕೆ, ಥ್ಯಾಂಕ್ ಯು. ತುಲೆ ಫ್ರೆಂಡ್ಸ್ ಫೈನಲ್ ಅದು ತುಲೆ ಎನ್ನ ಹೆಲ್ಮೆಟ್ ಕರೆಕ್ಟ್ ಆಗಿ ತೊಳೆತೆ ರಡ್ ಕಡೆಕ್ಲ ಲಾಕ್ ಪಾಡ್ತೆ ಇಂದುತ್ತೆ ಹೊಸ ಪಾಡ್ನ ಲಾಕ್ ತುಲೆ ಇಂದುತ್ತೆ ಈ ಟೈಪ್ ಪಾಡ್ತೆ ತುಲೆ ಮಂಡ ಕರೆಕ್ಟ್ ಸೆಟ್ ಆಪಣೆಗ್ ದುಂಬುದ ಒಂಜಿ ಟೈಪ್ ಈ ರೀತಿ ಉಪ್ಪುಣು ತುಲೆ ಇಂದು ಫಸ್ಟ್ ದೆಪ್ಪಣಗ ತಿಕ್ಕಣವೇ ಲಾಕ್ ಇತ್ತೆ ಪೂರ ಆಯ್ಕ ಈ ರೀತಿ ಪಾಡ್ತದೆ ಪಂಡ ಇತ್ತೆ ಫಿಕ್ಸ್ ಅಂದ ಲಾಕ್ ಈ ರೀತಿ ಒಂಜಿ ಸ್ಪ್ರಿಂಗ್ ಟೈಪ್ ಉಳ್ದಿಟ್ಟು ನೆಟ್ ಒಂಥರ ಒಂದು ಕ್ಲಿಪ್ ಟೈಪ್ ಉಪ್ಪು ನೆಟ್ಟಿದ್ರೆ ಈ ರೀತಿ ಉಳ್ಳ തീർത്ത ഫ്രണ്ട്സ് ಅಂಚಿಂಚದ ಹೆಲ್ಮೆಟ್ ಒಂಜಿ ಸರಿಯಾಂಡ್ ನಾನು ಆರಾಮಡು ಪೋಳಿ ಮುಂಚೆ ಪಾಡೊಂದು ಪೋಳಿ ಯಾಕಂದ್ರೆ ಈ ರೀತಿ ಗ್ಲಾಸ್ ಇದ್ದಂಡ ಕಣ್ಣಿಗೆ ಪೂರ ಡಸ್ಟ್ ಬರ್ಪಂಚಿನ ಚಾನ್ಸಸ್ ಉಂಡು. ಅದಕ್ಕೋಸ್ಕರ ಸೇಫ್ಟಿಗೋಸ್ಕರ ಈ ಥರ ಗ್ಲಾಸ್ ಹತ್ರ ಎಡ್ಡೆ ಹಾಕೊಂಡು. ಸೊ ಈ ವಿಡಿಯೋ ಇಷ್ಟ ಅಂಡ ಇಂಕ್ಲ ವಿಡಿಯೋ ಕೊಂಚ ಲೈಕ್ ಕೊರ್ಲೆ ಅಂಚನೆ ಇಂಕ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಲೆ ಹೊಸ ಕಂಟೆಂಟ್ ಜೊತೆ ಬತ್ತೊಂದು ಪೋ ಈ ಥರ ದಿಕ್ಕ ಜಿಂಜ ಖರ್ಚು ಆತಿ ಒಂಜಿ 5 ರೂಪಾಯಿ ಖರ್ಚಾಯಿನತಿ ದಿಪ್ಪುಂಡ 1000 ರೂಪಾಯಿ ಕೊರಡು. ಸೊ ನಮಕು ಒಂಜಿ 1000 ರೂಪಾಯಿ ಊರಿಂಡು ಅಲ್ಪ ಕಾಳೆ 5 ರೂಪಾಯಿ ಆಂಡ್ ಪೇಲೆ ಗ್ಲಾಸ್ ಊರ ಪಾಡ್ದು ನೀಟ್ ಆಂಡ್. ಸೊ ಇಂಕ್ಲ ವಿಡಿಯೋ ಕೊಂಚ ಲೈಕ್ ಕೊರ್ಪ್ಲೆ. ಬಾಯ್ ಬಾಯ್.